ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27/4/23 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಕುಲೆ ಯೋಗೊರ್ದೆ ಶಕ್ತಿ ಬರ್ಪುಂಡು. ಮಸ್ತ್ ಜನ್ಮದ ಪರತ್ ಅಭ್ಯಾಸಲು ಸಮಾಪ್ತಿ ಆಪುಂಡು. ಸರ್ವ ಗುಣಕುಲು ಧಾರಣೆ ಆಪುಂಡು. ಏತು ಸಾಧ್ಯನೋ ಆತು ಬಾಬನ ನೆನಪು ಮಲ್ಪುಲೆ. ಪ್ರಶ್ನೆ: ನಿಕುಲು ಜೋಕುಲಿತ್ತೆ ವಾ ಸ್ಪರ್ಧೆನು ಮಲ್ತೊಂದುಲ್ಲರು. ಆ ಸ್ಪರ್ಧೆಡು ಏಪ ಸುಸ್ತಾಪುಂಡು. ಉತ್ತರ: ನಿಕುಲು ಜೋಕುಲು ಇತ್ತೆ ವಿಜಯಮಾಲೆದ ಮನಿ ಆಪುನ ಸ್ಪರ್ಧೆ ಮಲ್ತೊಂದುಲ್ಲರು. ಈ ಸ್ಪರ್ಧೆಡು ಕೆಲವರು ಮಸ್ತ್ ಎಡ್ಡೆ ಬಲಿಪೇರು, ಕೆಲವರು ಸುಸ್ತಾಪೇರು. ವಿದ್ಯೆದ ಮಿತ್ತು ಪೂರ್ಣ ಗಮನವಿಜ್ಜಂದೇ ಉಪ್ಪುನ ಸುಸ್ತಾಯರ ಕಾರಣ ಆದುಪ್ಪುನು. ಗುಣಕುಲ್ನ ಸುಧಾರಣೆ ಆಪುಜಿ. ಇಂಚಿನ ಜೋಕುಲ್ನ ಮಿತ್ತು ಸಂಶಯ ಬರ್ಪುಂಡು. ಮೊಕುಲು ಎಲ್ಲೆ ಉಪ್ಪೆರೆಗಾದು ಪುಜಿ. ಕಾಮ ಆತಂಡ ಕ್ರೋಧ ವಶೀಭೂತ ಆಪುನ ಕಾರಣನೆ ಸುಸ್ತಾಪೆರು. ಐದು ಬೊಕ್ಕ ಇತ್ತೆ ಲಕ್ಕೆರೆ ಸಾಧ್ಯ ಆದು ಪುಜಿ. ಎಂಚಿನ ಆಪುಂಡು ತೂಕ ಬಂದು ಬನ್ಪೇರು. ಇಂದೂ ಸಹ ವಿಚಿತ್ರವಾದುಂಡತೆ. ಗೀತೆ: ಏರೋ ಏನನು ತನ್ನ ಸ್ವಂತ ಅದು ಮಲ್ತೊಂದು ಮುಗುಲ್ನಗೆನು ಕಲ್ಪಯರು. ಓಂ ಶಾಂತಿ. ಭಗವಾನ್ ವಾಚ ಇಂದೇನು ಜೋಕ್ಲೆಗೆ ತೆರಿಪಾವಡಾಂಡು. ಓವೇ ಮನುಷ್ಯರೇನ ಅತ್ತನ ದೇವತೆಯನ್ನು ಭಗವಂತೆ ಬಂದು ಏ ಫಲ ಸಹ ಪಂಡ್ರ ಸಾಧ್ಯ. ಪರಮಾತ್ಮೆ ಒರಿಯಾದುಲ್ಲಿರು. ಏರ್ನ ಮಂದಿರನು ನಿರ್ಮಾಣ ಮಲ್ತೊಂದುಪ್ಪೇರು. ಏರೇನು ಶಿವ ಸೋಮನಾಥ ಬಂದು ಪನ್ಪೇರೋ ಅಕುಲು ಬತ್ತದು ಜೋಕ್ಲೆಗೆ ತೆರಿಪವೇರು. ಮಧುರಾತಿ ಮಧುರ ಜೋಕುಲೆ ಏನನು ತಮ್ಮ ಇಲ್ಲ ಎನ್ನ ಪರಮಧಾಮಡು ನೆನಪು ಮಲ್ಪುಲೆ. ಯಾನು ಪರಮಧಾಮದ ನಿವಾಸಿಯಾದುಲ್ಲೆ ಯಾನು ಮುಲ್ಪ ಈ ಶರೀರಡು ಬತ್ತದು ತೆರಿಪವೆ. ಇತ್ತೆ ನಿಕುಲು ಓಡೆಗು ಪೋಡಾಪುಂಡೋ ಅಲ್ಪನೇ ನೆನಪು ಮಲ್ಪೋಡಾಪುಂಡು. ಕೇವಲ ಮುಲ್ಪ ನೆನಪು ಮಲ್ಪೋಡಚ್ಚಿ. ಯಾನು ನಿಕುಲು ಜೋಕುಲ್ನ ಬುದ್ಧಿಯೋಗನು ಅಲ್ಪ ಜೋಡಿಸೆರೆಗೋಸ್ಕರ ಇಡೆಗು ಬೈದೆ. ಹೇ ಜೋಕುಲೆ ಏನನು ತಮ್ಮ ಇಲ್ಲ ಎನ್ನ ಪರಮಧಾಮಡು ನೆನಪು ಮಲ್ಪುಲೆ. ಇಂದು ಅಂತೂ ತೆರಿಯೊಣ್ಣರು. ಈ ತಮೋಗುಣಿ ಪ್ರಪಂಚಡು ಕೆಲವೆರ್ನ ಸಂಸ್ಕಾರ ಕೆಲವು ರೀತಿ ಇಡುಪ್ಪುಂಡು. ಏರು ಎಡ್ಡೆ ರೀತಿಡು ಧಾರಣೆ ಮಲ್ಪೇರು. ಅಕ್ಲಿನ ಅವಶ್ಯವಾದ ಎಡ್ಡೆಗಳು ಬಂದು ಬನ್ಪೇರು. ಕೆಲವರಂತೂ ಇಂಚೊಪ್ಪೇರು. ಏತೇ ತಲೆ ಹಾಳು ಮಲ್ತಂಡಲ ಸುಧಾರಣೆ ಆಪುಜೀರು. ಶ್ರೀಮತದಲಕ ನಡಪುಜೀರು. ಅಂಚಿನಕ್ಲನ ಬಗ್ಗೆ ತಿರಿಯೋಡಾಪುನು. ಮೊಕುಲು ಮಸ್ತ್ ಅಜಮಿಲ ಆದುಲ್ಲೇರು. ಓದಂದೆತ್ತಂಡ ಪೋದು ಕನಿಷ್ಠ ಪದವಿನ ಅತ್ತಂಡ ಅಧೋಗತಿನ ಪಡೆಪೇರು. ಎಡ್ಡೆ ಮಧ್ಯಮ ಕನಿಷ್ಠ ಮೂಜಿ ಪ್ರಕಾರದ ಪದವಿಲುಪ್ಪುಂಡು. ಐನೆರ್ದವರ ಏರು ಶ್ರೀಮತದಲಕ ನಡಪುಜಿರೋ ಅಕುಲು ಅಜಮಿಲೆರೆರ್ದಿಲ್ಲ ಅಜಮಿಲೆರು ಪಂದು ತಿರಿಯೋಡು. ಜನ್ಮ ಜನ್ಮಾಂತರಳ ಇಂಚಿನ ಕೆಲವು ಪಾಪನು ಮಲ್ತೊಂದು ಬೈದೇರು. ಭಲೆ ಕೆಲವೇರು ನಾವು ಇಂದು ಎಡ್ಡೆ ಜನ್ಮವಾದುಪ್ಪುಂಡು. ನನ ಕೆಲವರು ನಾವು ಎಡ್ಡೆ ಆದುಪ್ಪು ಎಡ್ಡೆ ಇಜ್ಜಿಂದಿತ್ತಂಡಲ್ಲ ಸಹ ಈ ವಿದ್ಯೆರ್ದು ಮಿತ್ತು ಬರ್ರೆ ಸಾಧ್ಯ ಅದು. ಎಂಗುಲು 84 ಜನ್ಮನು ಎಂಚ ಪೂರ್ಣ ಮಲ್ತದ. ಎಂಗುಲು ಭವಿಷ್ಯ ಶ್ರೇಷ್ಠ ಪದವಿಗೋಸ್ಕರ ಓದೊಂದುಲ್ಲ ಬಂದು ಜೋಕುಲೆ ಗೊತ್ತುಂಡು. ತಮ್ಮ ಹೃದಯದ ದರ್ಪಣುಡು ಚಲನೆಯನ್ನು ತೂವಲ್ಲೇ ಪಂದು ಬಾಬಾ ತಿರುಪೇರು. ಬಾಬಾ ಪದೇ ಪದೇ ತಮ್ಮ ಚಲನೆಯನ್ನು ಸುಧಾರಣೆ ಮಲ್ತೊಲ್ಲೇ ಬಂದು ತಿರುಪೇರು. ಎಂಕುಲು ಸ್ವರ್ಗವು ಯೋಗ್ಯ ಆದುಲ್ಲನೆ ಬಂದು ಏರು ತೆರಿವೆನರು ಅಕುಲು ಬೇತೆ ಅಕ್ಲೆಲ್ಲ ಸಹ ಯೋಗ್ಯ ಆದು ಮಲ್ಪೇರು. ಅಕಲ್ನ ಚಲನೆಡು ಮಸ್ತ್ ಅಂತರ ಉಪ್ಪುಂಡು. ಮುಲ್ಪ ದೇವತಾ ಗುಣನು ತೊಜ್ಪವಡಾಪುಂಡು. ಅಸುರೀತನನು ತೊಜ್ಪವನೇರ್ದವರ ಪದವಿ ಭ್ರಷ್ಟ ಆದು ಬಿಡ್ಪುಂಡು. ವಾಸ್ತವಡು ಎಂಕುಲು ಮಾತೆರ್ಲ ಸ್ಮಶಾನ ಯೋಗ್ಯರಾದುಲ್ಲ. ರಾವಣೆ ಸ್ಮಶಾನ ಯೋಗ್ಯರಾದು ಮಲ್ತು ಬಿಡ್ತೀವಿ. ಬಾಬಾ ಬತ್ತದು ಸ್ಮಶಾನರ್ದು ಪಿದೈದೆಪ್ಪೇರು. ಪ್ರಪಂಚಲ ಈ ಸಮಯಡು ಸ್ಮಶಾನವಾದುಂಡು. ಐಟ್ಲ ಭಾರತ ನಂಬರ್ 1 ಆದುಂಡು. ಸುರುಸುರುಕು ನಂಬರ್ 1 ಪರಿಸ್ಥಾನ ಆದಿತ್ತುಂಡು. ಇತ್ತೆ ಸ್ಮಶಾನವಾದುಂಡು. ಬಾಬಾ ತೆರಿಪೇರು ನಿಕುಲು ದೈವಿ ಚಲನೆಡು ನಡಪೆರೆ ಯೋಗ್ಯ ಆದುಲ್ಲ ರೇ ಪಂದು ನಿಕುಲ್ನ ಮೋನೆನು ತೂವನ್ಲೆ. ಎಂಕುಲು ಶ್ರೀಮತದ ನಡತೊಂದುಲ್ಲೆನೆ. ಮಮ್ಮ ಬಾಬಾ ಅಂಚೆನೆ ಬೇತೆ ಬೇತೆ ಜೋಕುಲ್ನ ಲೆಕ್ಕನೆ ಗುಣಕುಲು ಬತ್ತೊಂದುಂಡೆ. ಕಾಮವನಂತೂ ಬಿಡ್ತಾರೆ. ಕ್ರೋಧದ ಭೂತ ಅಂತೂ ಎನ್ನಡ ಇಜ್ಜೆ ಪಂದು ತೂವನ್ಲೆ. ಈ ರಡ್ಡು ಭೂತಲು ಮಸ್ತ್ ಹಾಳಾದುಂಡು. ಕ್ರೋಧರ್ದು ಒರಿ ನನುರೆನು ಪೊತ್ತ ಒಂದುಪ್ಪೇರು. ಕ್ರೋಧಲ ಮಸ್ತ್ ಮಲ್ಲ ಶತ್ರುವಾದುಂಡು. ಇದೇನು ಗಿಡ ಪೊಡಾಪುಂಡು. ಎನ್ನಡ ಒವ್ವೆ ಅವಗುಣ ಅಂತೂ ಇಜ್ಜೆ ಪಂದು ತೂವನುಡಾಪುಂಡು. ಒಂಜಿ ವೇಳೆ ಶ್ರೀಮತಲಕ ನಡಪಂದೆತ್ತಂಡ ಸಂಪೂರ್ಣ ಸತ್ಯನಾಶ ಆದು ಬಿಡ್ಪುಂಡು. ಆತ್ಮ ಎಡ್ಡೆ ಆದುಪ್ಪಡು ಅವಿನಾಶಿಯಾದ ಬುಡುಡು ಪಂದು ಶ್ರೀಮತ ತಿಕ್ಕುಂಡು. ಓಡೆ ಮುಟ್ಟ ಯೋಗ ಇಜ್ಜೋ ಅಡೆ ಮುಟ್ಟ ಸುಧಾರಣೆ ಆದು ಪೂಜಿ. ಬಾಬನಿ ಏತು ನೆನಪು ಮಲ್ಪರು ಆತು ಶಕ್ತಿ ಬರ್ಪುಂಡು. ಬೊಕ್ಕ ಗುಣಕುಲಿನ ಧಾರಣೆ
ಮಲ್ಪಂದೆತ್ತಂಡ ಮಾಯೆ ಹೆಜ್ಜೆ ಹೆಜ್ಜೆ ಇಡ್ಲ ಪೆಟ್ಟುನು ಕೊರಂದಪ್ಪುಂಡು. ಎಂಕುಲು ಕ್ರೋಧ ಮಲ್ಪುಜ ಪಂಡು ಪ್ರತಿಜ್ಞೆ ಮಲ್ಪರು ಕೂಡ 5 ನಿಮಿಷದ ಬೊಕ್ಕ ಕ್ರೋಧ ಮಲ್ಪರು. ಮೂಲ ಅಭ್ಯಾಸಲು ಜನ್ಮ ಜನ್ಮಾಂತರದ್ದು ಸಂಸ್ಕಾರ ಆದು ಬಿಡ್ತುಂಡು. 5 ಸಮಾಪ್ತಿ ಮಲ್ಪುನಿಟ್ಟು ಸಮಯ ಪೋಪುಂಡು. ಈ ಭೂತಲೆನು ಸಂಪೂರ್ಣವಾದ ವಶ ಮಲ್ತೊನಡಾಪುಂಡು. ಲೋಭ ಮೋಹ ಕ್ರೋಧ ಇಲ್ಲಿಯ ಜೋಕುಲಾದುಂಡು. ವಿಕಾರದ ಭೂತ ನಂಬರ್ ವಾರಾದುಂಡು. ಸುರುಕು ಅಶುದ್ಧ ಅಹಂಕಾರ 5 ಬೊಕ್ಕ ಕಾಮ ಕ್ರೋಧ ಇತ್ಯಾದಿ ಈ ಶಿಕ್ಷಣನು ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಐನರ್ದವರ ಜೋಕ್ಲೆ ಆತ್ಮಾಭಿಮಾನಿ ಅದು ವಿದೇಹಿ ಬಾಬನು ನೆನಪು ಮಲ್ಪಲೆ. ಸನ್ಯಾಸಿಲಂತೂ ಅಕ್ಲೇನು ಪರಮಾತ್ಮ ಪಂದು ತಿರುವಿರು. ಆತ್ಮನೇ ಪರಮಾತ್ಮ ಪಂದು ಪನ್ಪೇರು ಅಂಡ ಬಾಬಾ ತೆರಿಪೇರು. ನಿಕುಲು ದೇಹಿ ಆತ್ಮ ಅದುಲ್ಲರು. ದೇಹಿ ಪರಮಾತ್ಮ ಎತ್ತು ಆ ರೀತಿ ಇತ್ತಂಡ ಈತೊಂಜಿ ಪರಮಾತ್ಮ ನಕುಲು ಎಂಚಾಪೇರು. ಪರಮಾತ್ಮ ಅಂತೂ ಜನನ ಮರಣ ರಹಿತ ಆದುಲ್ಲೇರು. ಅರೇನು ಪರಮಾತ್ಮ ಪಂದು ಪನ್ಪೇರು. ಆರೇ ಕುಳಿದು ನಿಕುಲು ಜೋಕ್ಲಿಗೆ ತೆರಿಪೇರು. ಇತ್ತ ಬೇಗನೆ ಪುರುಷಾರ್ಥನು ಮಲ್ತದ್ದು ಮಲ್ಪುಲೆ. ಮೃತ್ಯು ಅಂತೂ ವಾಸಮಯ ದಂಡಲ ಬರೋರು. ಬೊಕ್ಕದಾದ ಮಲ್ಪೆರ ಸಾಧ್ಯಲ ಇಜ್ಜಿ. ಮಸ್ತ್ ಪ್ರಕಾರದ ಅಪಘಾತಲು ಆವೊಂದುಪುಂಡು. ಆಪತ್ತುಲು ಬತ್ತನು ಬಂದಿತ್ತಂಡ ಬತ್ತನು ಇನಿ ಎಲ್ಲೆ ಪನ್ನೊಂದು ಶರೀರನು ಬುಡಿಯರ್ಡ ಪದವಿನ ಪಡೆಯರ ಸಾಧ್ಯ ಇಜ್ಜಿ. ಸುಪುತ್ರ ಜೋಕ್ಲಂತೂ ಶಿವಬಾಬನ ಆಜ್ಞಾಕಾರಿಲು ಪ್ರಾಮಾಣಿಕ ಆದುಪ್ಪೇರು. ಬಾಬಾ ಮಾತಾ ಜೋಕ್ಲೆನು ತೆರಿಯೊಂದೇರು. ರಾವಣೆ ಮಾತೆಲ್ಲ ಸಂಪೂರ್ಣ ಕೊಳಕಾದು ಮಲ್ತು ಬುಡ್ತೆ. ಇಂದೆತ್ತ ಪುದರೆ ಡೆವಿಲ್ ವರ್ಲ್ಡ್ ಅಸುರಿ ಪ್ರಪಂಚವಾದ. ಬಾಬಾ ಇತ್ತ ನಿಕ್ಲಿನ ದೇವತೆಯದು ಮಲ್ತೊಂದುಲ್ಲೇರು. ಶ್ರೀಮತದ ಲೆಕ್ಕ ನಡತರಡ ದೇವತೆ ಅಪರು. ಶಾಲೆಡು ಓದವೇರು. ಗುಣಕುಲೇನು ಕಲ್ಪವೇರು. ಅವೇ ರೀತಿ ಮುಲ್ಪಲ ಸಹ ದೈವಿ ಗುಣಕುಲೇನು ಕಲ್ಪವಡಾಪುಂಡು. ದೈವಿ ನಡವಳಿಕೆ ಮುಖ್ಯವಾದುಂಡು. ಅಶುದ್ಧ ಅಹಂಕಾರ ಮಸ್ತ್ ಕೊಳಕಾದುಂಡು. ಇನ್ನು ಮಾತೆರಲ್ಲ ಬೂರ್ಪ ಉಂಡು. ಗಳಿಗೆಗಳ ದೇಹಾಭಿಮಾನ ಬತು ಉಡುಂಡು. ಬಾಬಾ ತಿರುಪೇರು ನಿಕ್ಲಿನ ಆತ್ಮ ಪಂದು ತೆರಿಲೇ ಬೊಕ್ಕ ಏನನ್ನು ನೆನಪು ಮಲ್ಪುನಗ ನಿಕ್ಲು ಎನ್ನಗೈತಲ್ಲು ಬತು ಬಿಡ್ಪಾರು. ಮಾಯಂತೂ ಮಾತೆರ್ನ ರೆಕ್ಕೆಯನ್ನು ತುಂಡು ಮಲ್ತು ಬಿಡ್ತುಂಡು. ಏರು ಪಿರ ತಿರುಗುದು ಪಾಯರ ಸಾಧ್ಯ ಇಜ್ಜಿ ಪಂಡಿತ್ತಿಂದ ಆತ್ಮ ರಾಪುನಿಟ್ಟು ಏತೊಂಜಿ ತೀಕ್ಷ್ಣವಾದುಂಡು. ಅಂಡ ಏರ್ಲ ಸಹ ಪಿರ ತಿರುಗುದು ಪಾಯರ ಸಾಧ್ಯ ಇಜ್ಜಿ. ಪತಿತ ಪಾವನ ಬಾಬಾ ತಂದೆ ಬೇತೇರ್ಲ ಸಹ ಪಾವನ ನಿರಾಕಾರಿ ಪ್ರಪಂಚಡ್ಲೆತ್ತೊಂದು ಪಾಯರ ಸಾಧ್ಯ ಇಜ್ಜಿ. ಮನುಷ್ಯರು ಮೂಲವೈನ ಇಲ್ಲಲಿಡ್ದು ಬರ್ಪುನಿ ಪೋಪುನಿಯನ್ನು ಸಹ ತೆರಿವುಜೇರು. ಏಪ ವಿನಾಶ ಆದುಪ್ಪುನು ಅಪಗ ಬಾಬಾ ಉಮಿಲ್ದ ಸಮಾನ ಮಾತೆರಲ್ಲ ಲೆತ್ತೊಂದು ಪೋಪೇರು. ಬೊಕ್ಕದಾದುಪ್ಪುನು ಪನ್ಪುನೆ ನೀರ್ಲ ತೆರಿಯೊಂದಿಜೇರು. ಬಾಬಾ ಹೊಸ ಪ್ರಪಂಚದ ಆದಿ ಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪೆರೆಗೋಸ್ಕರನೇ ಬೈದೇರು. ಗೀತೆದ ಭಗವಂತನೇ ಲಕ್ಷ್ಮೀನಾರಾಯಣರ ರಾಜ್ಯನು ಸ್ಥಾಪನೆ ಮಲ್ತೇರು ಬಂದು ಏರೆಗಳ ಗೊತ್ತಿಜ್ಜಿ. ಏಪ ಮಹಾಭಾರತ ಯುದ್ಧ ಪ್ರಾರಂಭ ಆಪುಂಡು ಅಪಗ ರುದ್ರ ಪಂಡ ಶಿವ ಜ್ಞಾನ ಯಜ್ಞನು ರಚನೆ ಮಲ್ತೇರು. ಇಂದೆರ್ದು ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಪಂಡು ಪ್ರಪಂಚದ ವಿನಾಶ ಅಂಡು ಅಪಗ ಏರಿಗೆ ರಾಜಯೋಗನು ಕಲ್ಪದೇರು. ಅಕ್ಲು ರಾಜರಿಗಳ ರಾಜರು ಲಕ್ಷ್ಮೀನಾರಾಯಣ ರಾಯರು. ಭಗವಂತರದು ಓದವೆ ಓದುದು ಸ್ವರ್ಗದ ಮಾಲೀಕಾವಂದುಲ್ಲೆ ಪನ್ಪುನ ನಿಕ್ಲೆ ಗೊತ್ತುಂಡು. ಪಿರವಡು ಕ್ರಿಶ್ಚಿಯನ್ ರಾಜ್ಯತ್ತು ನಿತ್ಯ ಕೂಡ ಭಾರತವಾಸಿಲು ಎಂಕುಲು ಮಾಲೀಕಾದುಲ್ಲ ಪಂದು ತೆರಿವಿರು. ಆಂಡ ಎಂಕುಲು ಇಡೀ ವಿಶ್ವದ ಮಾಲೀಕಾವಂದುಲ್ಲ ಪನ್ಪುನ ನಿಕ್ಲೆ ಗಾತೆ ಗೊತ್ತುಂಡು. ಬಾಬನೆ ಬತ್ತದು ಮನುಷ್ಯರನ್ನು ದೇವತೆಯಾದ ಮಲ್ಪೇರು. ಮನುಷ್ಯರದು ದೇವತೆಯಾದ ಎಂಚ ಮಲ್ಪೇರು ಏಪ ಮಾಲ್ತೇರು ಪನ್ಪುನ ಏರ್ನ ಬುದ್ಧಿಡ್ಲ ಇಜ್ಜಿ ಅಂದಿಲೆ ಕಾತುಂಡು. ಭಲೆ ಗ್ರಂಥನು ಓದುವೆರು. ಆಂಡ ಈ ಇಂಚಿನೆಲ್ಲ ತೆರಿಯೊಂದಿಜೇರು. ಇತ್ತೆ ನಿಕುಲು ತೆರಿಪವಲಿ. ಆಯ್ತ ಮಿತ್ತೆ ನಿಕುಲು ಜೋಕುಲು ದೈವಿ ಗುಣವನ್ನು ಧಾರಣೆ ಮಲ್ತೊನಡಾಪುಂಡು. ಶ್ರೀಮತ ತಲಕ ನಡಪೋಡಾಪುಂಡು. ಇಜ್ಜಿ ಪಂಡಿತ್ತಂಡ ರೆಕ್ಕೆಲು ತುಂಡ ಆದುಪ್ಪುಂಡು. ಜ್ಞಾನದ ಪೂರ್ಣ ಧಾರಣೆಯಾನಗನೇ ದೈವಿ ಗುಣಕುಲು ಬರ್ಪುಂಡು. ಮನುಷ್ಯರಂತೂ ಮಾತೆಲ್ಲ ದೇಹಾಭಿಮಾನಿ ಆದುಲ್ಲಿರು. ಒಂಜತ್ತು ಒಂಜಿ ಅವಗುಣಕುಲುಂಡು. ಬಾಬಾ ಎಡ್ಡೆ ತೆರಿಪೆಯರು ಗೀತೆಡ್ಲ ಭಗವಾನ್ ವಾಚ ಉಂಡು. ಹೇ ಜೋಕುಲೆ ಯಾನು ನಿಕ್ಲಿಗೆ ಓದೇರ ಬೈದೆ ಬಂದು ತೆರಿಪೆಯರು. ನ್ಯಾಯಾಧೀಶ ಬ್ಯಾರಿಸ್ಟರ್ ಇಂಚಿನಕುಲಂತೂ ಆವೊಂದುಲ್ಲೇರು. ಆಂಡ ಯಾನು ಕೂಡ ನಿಕ್ಲಿನ ಸ್ವರ್ಗದ ಮಾಲೀಕ ಅದು ಮಲ್ಪೆರ ಬೈದೆ. ಯಾನೇ ಸ್ವರ್ಗದ ರಚಯಿತ ಆದುಲ್ಲೆ. ಯಾನು ಕಲ್ಪಕಲ್ಪಲ ಬತ್ತದು ನಿಕುಲು ಜೋಕುಲಿನ ಸ್ವರ್ಗದ ಮಾಲೀಕ ಅದು ಮಲ್ಪೆ. ನಿಕುಲು ಈ ಸಮಯಡು ಮಹಾನ್ ಭಾಗ್ಯಶಾಲಿ ಆವೊಂದುಲ್ಲಾರು. ಈ ಆಟನೆ ಇಂಚುಂಡು ಮಾಯೆ ದೌರ್ಭಾಗ್ಯಶಾಲಿಯಾದ ಮಲ್ತು ಬಿಡ್ಕೊಂಡು. ನಂಬರ್ ವಾರ ಅಂತೂ ಉಂಡು. ಕೆಲವರು 100%, ಕೆಲವರು 0%, ನನ್ನ ಕೆಲವರು 80% ಏರೇತು ಓದುವೆರು ಆತು ಪ್ರತ್ಯಕ್ಷವಾಪೇರು. ವಿಚಾರ ಮಲ್ಪೋಡು ಯಾನ ರುದ್ರಮಾಲೆಡು ನಂಬರ್ 1 ಅದು ಫಿಕ್ಸ್ ಆದುಲ್ಲೆನಾ ಎಂಚ ಆ ವಿದ್ಯಾರ್ಥಿಲು
ತರಗತಿಡು ವರ್ಗಾವಣೆ ಆಂಡ ಒಂಜಿ ತರಗತಿರ್ದು ನನೊಂಜಿ ತರಗತಿಗೆ ಪೋದು ಕುಲ್ವೆರು. ಅಂಕದ ಅನುಸಾರನೆ ನಂಬರ್ ತಿಕ್ಕುಂಡು. 5 ಬೊಕ್ಕ ಅಂಚನೆ ನಂಬರ್ ವಾರು ವರ್ಗಾವಣೆ ಆಪೇರು. ಅಂಚನೆ ಮುಲ್ಪಲ ಸಹ ನಿಕುಲು ಆತ್ಮಲು ರುದ್ರಮಾಲೆಡು ನಂಬರ್ ವಾರು ನಿಕುಲು ಪಾಸ್ ಆಪಾರು. ನಿಖಿಲ್ ನಾವು ಮಸ್ತ್ ಮಲ್ಲ ವಂಶಾವಳಿ ಆದುಂಡು. ಕುಡ ಅಲ್ಪದ ವಿಷ್ಣುನ ವಿಜಯಮಾಲೆಡು ನಂಬರ್ 1 ವಾರು ಪತ್ತದು ಸಿಂಹಾಸನ ಮಿತ್ತು ಕುಲ್ವಾರು. ನಿಖುಲು ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರಂಡ ಈ ಸಮಯಡು ನಿಖಿಲ್ ನಾವು ಮಾಲೆ ಇಜ್ಜಿ ದೇಪಂಡ ಸ್ಪರ್ಧೆ ನಡತೊಂದುಂಡು. ಇನಿ ಮಸ್ತ್ ಎಡ್ಡೆ ಬಲ್ತೊಂದು ಉಪ್ಪರು ಕುಡ ಎಲ್ಲೆ ಉಂತುದು ಬಿಡ್ಪಾರು. ಇನಿ ಏರೇನು ಬಾಬಾ ಪಂದು ಪನ್ಪೇರು ಎಲ್ಲೆ ದಿನ ಅಕ್ಲೆಗ್ ವಿಚ್ಛೇದನ ಕೊಡ್ದು ಬಿಡ್ಪೇರು. ಮಸ್ತ್ ಜನರು ಸಂಶಯ ಬರ್ಪುಂಡು ಓದು ಜೇರು ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪಂದಿತ್ತಿಂದ ಬೇಜಾರಾದು ಬಲ್ತು ಪೋಯರೆ ಪ್ರಯತ್ನ ಮಲ್ಪೇರು. ವಿಚ್ಛೇದನ ಕೊಡ್ದು ಬಿಡ್ಪೇರು. ಮಸ್ತ್ ಸೇವಾ ಕೇಂದ್ರೋಡು ಜೋಕುಲುಪ್ಪೇರು. ಅಕಲ ಮನಸ್ಸುಡು ಯಾನಂತೂ ಸುಸ್ತಾದು ಬಿಡ್ತೇನೆ ಇತ್ತೆ ಮಿತ್ತಿಲಕ್ಕೆರೆ ಸಾಧ್ಯ ಇಜ್ಜಿ ಪಂದು ತೆರಿವೇರು. ಎಂಚಿನ ಆಪುಂಡು ತೂಕ ಪಂದು ತೆರಿವೇರು. ನಂಬರ್ 1 ಕಾಮಶತ್ರು ಅಂತೂ ಬೇಜಾರಾದು ಬಿಡ್ಕೊಂಡು ಕ್ರೋಧಿಲ್ಲ ಸಹ ಬೇಜಾರಾದು ವಿಚ್ಛೇದನನು ಕೊಡ್ದು ಬಿಡ್ಪೇರು. ವಿಚಿತ್ರವಾದ ಉಂಡತ್ತೆ ಪ್ರಿಯತಮ ಅತ್ತುಂಡ ಭಕ್ತಿರ್ನ ಭಗವಂತೆ ಬತ್ತದು ಪೂವಾದು ಮಲ್ಪೆರೆಗೋಸ್ಕರ ಓದವೇರು. ಅಂಚಿನಕ್ಲೆಗೆ ವಿಚ್ಛೇದನ ಕೊಡ್ದು ಬಿಡ್ಪೇರು. ಬಾಬಾ ಅತ್ತುಂಡ ಪ್ರಿಯತಮನಂತೂ ಏರಿಗಲ ವಿಚ್ಛೇದನನು ಕೊರ್ಪುಜೇರು. ಪ್ರಿಯತಮೆಯರಂತೂ ವಿಚ್ಛೇದನನು ಕೊಡ್ದು ಬಲ್ತು ಪೋಪೇರು. 5 ಬೊಕ್ಕ ಬಾಬಾ ಎಂಚಿನ ಮಲ್ಪೇರು ಅಂಚಿನಕ್ಲು ಶತ್ರು ಅದು ಬಿಡ್ಪೇರು. ಬಾಬಾ ಅಂತೂ ತೆರಿಪೇರು ಯಾನು ನಿಖಿಲ್ನ ಪ್ರಿಯತಮ ಆದುಲ್ಲೆ ನಿಖಿಲಿನ ಸ್ವರ್ಗದ ಮಹಾರಾಣಿಯಾದ ಮಲ್ಪೆರೆ ಬೈದೆ. ಈ ರಾವಣನ ಜೈಲಿಡ್ದು ಬುಡ್ಪದ ಅಶೋಕ ವಾಟಿಕೆಟ್ ಲೆತ್ತೊಂದು ಪೈರೆ ಬೈದೆ. ಆಂಡಲ್ ಸಹ ಶ್ರೀಮತ ಲೆಕ್ಕ ನಡಪಂದೆ ರಾವಣನ ಕಡೆ ಇದಾರ್ದು ಪೋಪೇರು. ಎಂಚ ತೀರ್ಥಸ್ಥಾನರ್ದು ಮಸ್ತ್ ಜನ ಪಿರ ತಿರುಗದು ಬತ್ತು ಬಿಡ್ಪೇರು. ಸತ್ಯ ಹೃದಯರ್ದು ಪೋಪುಜೇರು. ಇತ್ತೆ ನಿಖಿಲಿನ ಆತ್ಮಿಕ ಯಾತ್ರೆಡು ಲೆತ್ತೊಂದು ಪೋಪೆ. ನಿಖಿಲಿಗೆ ಗೊತ್ತುಂಡು ಈ ಶರೀರನು ಬುಡ್ದು ಆತ್ಮಲು ಪರಮಧಾಮకు ಪೋದು ಬಿಡ್ಪೇರು. 5 ಬೊಕ್ಕ ಪುರುಷಾರ್ಥದ ಅನುಸಾರ ಪದದ ಪದವಿನ ಪಡೆಪೇರು. ಎಂಕುಲನ ಚಲನೆಯ ಅನುಸಾರ ಎಂಚಿನ ಪದವಿನ ಪಡೆಪ ಪಂದು ನಿಖುಲು ತೆರಿಯೋನೋಳಿ. ಅಜ್ಞಾನ ಕಾಲೋಡ್ಲ ಸಹ ಕೆಲಕೆ ಜೋಕುಲು ಆಜ್ಞಾಕಾರಿ ಪ್ರಾಮಾಣಿಕ ಆದುಪ್ಪೇರು. ನಲ್ಲ ಕೆಲವರಂತೂ ಅವಿಧೇಯರಾದು ಬಿಡ್ಪೇರು. ಮುಲ್ಪಲ ಸಹ ಅವೇ ರೀತಿ ಏತೇ ತೆರಿಪಂಡಲು ಸಹ ತಮ್ಮ ಹಠೋರ್ದು ತಿರ್ತು ಜಪ್ಪುಜೇರು. ಅಂಚನೆ ಕುಪುತ್ರ ಆದುಪ್ಪೇರು. ಈ ಸ್ಥಿತಿಟು ಎಂಕಲ್ನ ಪದವಿ ಎಂಚಿನ ಪುಂಡು ಪನ್ಪುನ ತೆರಿಯೊಂಜೇರು. ಬಾಬಾ ಪದೇ ಪದೇ ತೆರಿಪೇರು. ಆಂಡಲ ಮರೆತು ಬಿಡ್ಪೇರು. ಎಂಚ ಗರ್ಭ ಜೈಲ್ಡ್ ಎಂಕುಲು ಬೊಕ್ಕ ದಾದ ಮಲ್ಪುಜಿ ಪಂದು ಕ್ಷಮೆಯಾಚನೆ ಮಲ್ಪೇರು. ನನ ದಾದಲ ಮಲ್ಪುಜಿ ಪಂದು ಗರ್ಭ ಜೈಲ್ಡ್ ಕ್ಷಮೆಯಾಚನೆ ಮಲ್ಪೇರು. ಕೂಡ ಪೇದಾಗಿ ಬನ್ನಗ ಸುರುತಲೆಕನೇ ಆದು ಬಿಡ್ಪೇರು. ಅಂಚನೆ ಮುಲ್ಪದ ಜೋಕುಲ್ನ ಬುದ್ಧಿಡ್ಲ ಒವ್ವೇ ಪಾತ್ರಗಳು ಉಂತುಜಿ ನಂಬರ್ ವಾರು ಉಲ್ಲೇರು. ಮೊಕಲು ಗಾಡ್ಲಿ ಬಲ್ಬುಲು ಆದುಲ್ಲೇರೆ ಅತ್ತು ಇಜ್ಜೆ ಪಂದು ಗೊತ್ತಾದು ಬಿಡ್ಪುಂಡು. ಏ ಪಾಂಡಲ ಸುಪುತ್ರ ಜೋಕುಲ ಹೃದಯನು ಏರುವೇರು. ಏರು ಸೇವೆಡು ತತ್ಪರರಾದುಪ್ಪೇರು. ಎಂಕುಲು ಶರೀರನು ಸಹ ಮಲ್ತುದೇನೆ ಇಂದೇನು ದ್ಯಾಗ್ ದೀವನೋಡು ಪಂದು ಆಕುಲು ತೆರಿವೇರು. ಪಗೆಲು ರಾತ್ರಿ ಸೇವೆನು ಮಲ್ಪುಲೆ ಪಂದು ಮಾತಾಪಿತೆರು ಪನ್ಪುಜೇರು. ಎನ್ಮ ಗಂಟೆ ವಿಶ್ರಾಂತಿನ ತೆತೊನ್ಲೆ ಎನ್ಮ ಗಂಟೆ ಸೇವೆನು ಮಲ್ಪುಲೆ ಒರಿನ ಎನ್ಮ ಗಂಟೆಡು ಬಾಬನು ನೆನಪು ಮಲ್ಪುಲೆ. ಈ ಚಿತ್ರದ ಮಿತ್ತು ಎರೆಗಾಂಡಲು ತೆರಿಪೋನಿಟ್ಟು ಸಮಯ ಪತ್ತುಜಿ. ಈ ಶಿವಬಾಬಾ ನಿಖಿಲ್ನ ಅಪ್ಪಾದುಲ್ಲಿರು. ಎಂಕುಲು ನಿರಾಕಾರಿ ಆತ್ಮಲು ಅರ್ನ ಜೋಕುಲು ಆದುಲ್ಲ. ಪರಮಪಿತ ಪರಮಾತ್ಮನ ಪುದರ್ನು ಎಪಾಂಡಲಕ್ಕೆ ಎಂದರ ಅವಶ್ಯವಾದ ಪ್ರಜಾಪಿತ ಬ್ರಹ್ಮನ ಮುಖಾಂತರ ಸ್ವಯಂ ಪರಮಾತ್ಮನೆ ಕುಳಿದು ಹೊಸ ಸೃಷ್ಟಿನ ಸ್ಥಾಪನೆ ಮಲ್ಪೇರು. ಪರತೆಯನ್ನು ಹೊಸತಾದ ಮಲ್ಪೇರು. ಗ್ರಾಂಡ್ ಫಾದರ್ದು ನಿಖಿಲಿಗೆ ಆಸ್ತಿ ತಿಕ್ಕುಂಡು. 6 ತೆರಿಪೇರು. ಕೇವಲ ಏನನ್ನು ನೆನಪು ಮಲ್ಪಲೆ ಏನನ್ನು ಈ ದುಃಖರ್ದು ಬುಡ್ಪಲೆ ಬಂದು ಅರೆನೇ ಮಾತಾ ಭಕ್ತರು ನೆನಪು ಮಲ್ಪೇರು. ಬ್ರಹ್ಮಡ ಪ್ರವೇಶ ಮಲ್ತದು ಜೋಕುಲಿಗೆ ಆಸ್ತಿನಿ ಕೊರ್ರೆ ಬರ್ಪೇರು. ಬೊಕ್ಕ ತೆರಿಪೇರು ಯಾನು ಬೇರ್ನ ಮುಖಾಂತರ ಆತ್ಮಲೇನು ಪವಿತ್ರವಾದ ಮಲ್ತದು ರಾಜ್ಯ ಪದವಿಗೋಸ್ಕರ ಜ್ಞಾನ ಬೊಕ್ಕ ಯೋಗನು ಕಲ್ಪದು 5 ಬೊಕ್ಕ ಜೊತೆಟ್ಟು ಲೆತ್ತೊಂದು ಪೋಪೆ. ಕೂಡ ಅಲ್ಪೋರ್ದು ನಿಖಿಲಿನ ಸ್ವರ್ಗಡು ಕಡಪಡುವೆ. ಏರು ಮಲ್ಪೇರು ಅಕುಲು ಪಡಪೇರು. ಬಾಬಾ ಏತ್ತೊಂಜಿ ತೆರಿಪೇರು. ಬಾಬಾ ಗತಿ ಮತ ಭಿನ್ನವಾದುಂಡು. ಮಾತೆನ್ನಲ ಸದ್ಗತಿನಿ ಎಂಚ ಮಲ್ಪೇರು. ರಾಜಧಾನಿನ ಸ್ಥಾಪನೆ ಮಲ್ಪೇರು. ಆಯ್ನಿರ್ದವರನೆ ಆರ್ನ ಮಹಿಮೆಯಾಪುನು ಪ್ರಪಂಚದಕುಲೈನು ತಿರಿಯೊಂದಿಚೇರು. ಬಾಬಾ ಎಂಚ ಶ್ರೀಮತ ಕೊರ್ಪೇರು. ಎಂಚಿತ್ತಿನಕ್ಲೆನು ಎಂಚ ಮಲ್ಪೇರು. ಐದ ಮಿತ್ತು ಇಂಚಿನ ಬಾಬನು ನೆನಪು ಮಲ್ಪಡತ್ತೆ. ಅಕಲ್ನ ಮತದರಕ ನಡಪು ನಿರ್ದವರನೆ ನಿಕುಲು ಇಂಚಿನ ಲಕ್ಷ್ಮೀನಾರಾಯಣ ರಾಪರು. ಬ್ರಹ್ಮನೆ ಜತದು ಬರಡು ಬಂದು ಹೇಳಿಕೆ ಉಂಡತ್ತೆ. ಮುಲ್ಪಲ ಸಹ ಅವೇ ರೀತಿ ಉಂಡು.
ಕೆಲವರಂತೂ ಶಿವಬಾಬನೇ ತೆರಿಯೊಂದಿಜಿರು ಕೇವಲ ಮಮ್ಮ ಬಾಬಾ ಬಂದು ಪನ್ಪು ನಿರ್ದವರ ಆನ ಹೃದಯನು ಏರ್ಯರ ಸಾಧ್ಯನೇ ಏರು ಎಂಕಲ್ನಕುಲಾದುಪ್ಪೆರು ಎಂಚಿನಾದುಪ್ಪೆರು ಪಂದು ಮಮ್ಮ ಬಾಬಗಲ ಗೊತ್ತುಂಡು ಓದಂದೆತ್ತನ ದಾದಾಪರು ಪನ್ಪುನ ಪ್ರತಿಯೊರನ ಚಲನೆರ್ದು ತೆರಿಯುಂಡು ಎಂಕುಲು 84 ಜನ್ಮನು ಇಂಚ ತೆತನುವ ಪಂಡು ತೆರಿಯುನಂಚಿನ ವಿದ್ಯೆ ಬೊಕ್ಕ ಊಲ ಇಜ್ಜಿ ಭವಿಷ್ಯ ರಾಜಕುಮಾರ ರಾಜಕುಮಾರಿಯರೇ ನಿಕಲಿಗೆ ರಾಜಯೋಗನು ಕಲ್ಪಾಂದುಲ್ಲೆ ಈ ಬಾಬಲ ತೆರಿಪವೇರು ಪಂಡಿತ್ತಂಡ ಪುರುಷಾರ್ಥನು ಮಲ್ಪಡತ್ತೆ ಈ ರಾಜಧಾನಿ ಮಾತಲ ಇತ್ತೆ ತಯಾರವನುಂಡು ಒಂಜಿ ಸರಿ ಅನುತ್ತೀರ್ಣ ಅಂಡ ಕೂಡ ಓದಿರ ಸಾಧ್ಯಜ್ಜಿ ಮೂಲಂತೂ ರಾಜಧಾನಿ ಸ್ಥಾಪನೆಯ ಒಂದು ಉಂಡು ಮಾತೆರ್ನ ಪದವಿಲ ಸಾಕ್ಷಾತ್ಕಾರನು ಮಲ್ಪವೇರು ಆಯ್ನಿರದವರ ಶ್ರೀಮತ ತಲಕ ನಡಪುಡಪ್ಪನು ಬ್ರಹ್ಮನ ಮತಲ ಸಹ ಪ್ರಸಿದ್ಧವಾದುಂಡತೆ ಶ್ರೀ ಶಿವನ ಮತವಾದುಂಡು ಕೃಷ್ಣನ ಮತ ಅಂತೂ ತಿಕ್ಕುಜಿ ಕೃಷ್ಣೆ ಅಲ್ಪ ಅಂತೂ ಪ್ರಾರಬ್ಧನು ಭೋಗಿಸವೆ ಅಲ್ಪ ಮಾತೆನಲ ಎಡ್ಡೆ ಮತನೇ ಆದುಪ್ಪುಂಡು ಕೇವಲ ಶ್ರೇಷ್ಠ ಪದವಿ ಒಕ್ಕ ಕನಿಷ್ಠ ಪದವಿ ಉಪ್ಪುಂಡು ರಾಜರಾದುಪ್ಪೇರು ಪ್ರಜೆಗಳು ಆದುಪ್ಪೇರು ಏರು ಶ್ರೀಮತದ ನಡುತ್ತದು ಪೂರ್ಣ ಪುರುಷಾರ್ಥ ಮಲ್ಪೇರು ಬೊಕ್ಕ ಬಾಬನ ಪುದರ್ನು ಪ್ರಸಿದ್ಧಿ ಮಲ್ತು ತ್ವಜಿಪೇರು ಅಕುಲೇಸು ಪುತ್ರರಾದುಪ್ಪೇರು ಎಡ್ಡ ವಿಷಯ ಬಾಪ್ತಾದ ಮಧುರಾತಿ ಮಧುರ ಕಳೆದು ತಿರುಗಿದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಅಂಚನೆ ಪ್ರೀತಿದ ಬೊಕ್ಕ ಬ್ರಾಹ್ಮಣ ಕುಲಭೂಷಣ ಸುದರ್ಶನ ಚಕ್ರಧಾರಿ ಜೋಕುಲನೊಟ್ಟಿಗೆ ಕೇನೊಂದುಲ್ಲೆ ಶಿವಬಾಬನ ಆಕಾಶದ ಅತ್ತು ಪ್ರೀತಿ ಮಲ್ಪರ ಅತ್ತು ಬ್ರಹ್ಮತತ್ವನು ಪ್ರೀತಿ ಮಲ್ಪರ ತೆರಿಪಲೆ ಪ್ರತಿಯೊರಿ ಬಾಲೆ ಏತು ಪ್ರೀತಿ ಮಲ್ತೊಂದುಲ್ಲರು ಎಡ್ಡ ವಿಷಯ ಆತ್ಮಿಕ ಜೋಕ್ಲಿಗ ಆತ್ಮಿಕ ಬಾಬನ ನಮಸ್ತೆ ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಈಶ್ವರ್ಯ ಕೋಗಿಲೆಯಾದ ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪಡಾಪುಂಡು ಜ್ಞಾನದ ಧಾರಣೆ ಮಲ್ಪಡಾಪುಂಡು ತಮ್ಮ ನಂಡವಳಿಕೆಯನ್ನು ಮಸ್ತ್ ಶ್ರೇಷ್ಠವಾದ ಮಲ್ತೊನಡಾಪುಂಡು ರಡ್ಡು ವಿಜಯಮಾಲೆಡು ಪೋಣಿಸಲು ಪಂಡ ವಿಜಯಮಾಲೆಡು ಪೋಣಿಸವನಂಚಿನ ಪಂಡ ನೆಯ್ಪುನಂಚಿನ ಸ್ಪರ್ಧೆನು ಮಲ್ಪಡಾಪುಂಡು ಏಪಲ ಸಹ ಬೇಜರಾದು ಬ್ರಾಹ್ಮಣ ಜೀವನೊಡ್ದು ಸುಸ್ತಾಯರೆ ಬಲ್ಲಿ ಶ್ರೀಮತದ ಲೆಕ್ಕ ಸದಾ ನಡಪಡಾಪುಂಡು ವರದನ ಶುಭ ಸಂಕಲ್ಪದ ಯಂತ್ರದ ಮೂಲಕ ಶಾಂತಿದ ಶಕ್ತಿದ ಪ್ರಯೋಗ ಮಲ್ಪನಂಚಿನ ಸಿದ್ಧಿ ಸ್ವರೂಪ ಭವ ಶಾಂತಿದ ಶಕ್ತಿದ ವಿಶೇಷ ಯಂತ್ರವಾದೊಂದು ಶುಭ ಸಂಕಲ್ಪ ಈ ಸಂಕಲ್ಪದ ಯಂತ್ರದ ಮೂಲಕ ಎಂಚಿನ ಬೋಡು ಐನು ಸಿದ್ಧಿ ಸ್ವರೂಪಡು ತೋಲಿ ಇಂದಿತ ಪ್ರಯೋಗ ಸುರುಕು ಸ್ವಯಂನ ಪ್ರತಿ ಮಲ್ತದು ಶರೀರದ ವ್ಯಾಧಿದ ಮಿತ್ತು ಪ್ರಯೋಗ ಮಲ್ತು ತೂಲೆ ಅಪಗ ಶಾಂತಿದ ಶಕ್ತಿದ ಮೂಲಕ ಕರ್ಮ ಬಂಧನದ ರೂಪ ಮಧುರ ಸಂಬಂಧದ ರೂಪಡು ಬದಲಾದು ಬಿಡ್ಪುಂಡು ಕರ್ಮ ಭೋಗ ಕರ್ಮದ ಕಠಿಣ ಬಂಧನದ ಸೈಲೆನ್ಸ್ದ ಶಕ್ತಿರ್ದು ನೀರ್ದ ಮಿತ್ತದ ಗೆರೆತ ಅಂಚ ಅನುಭವಪುಂಡು ಆಯ್ನದವರ ಶರೀರದ ಮಿತ್ತು ಮನಸ್ಸದ ಮಿತ್ತು ಸಂಸ್ಕಾರದ ಮಿತ್ತು ಸೈಲೆನ್ಸ್ದ ಶಕ್ತಿದ ಪ್ರಯೋಗ ಮಲ್ಪುಲೆ ಬೊಕ್ಕ ಸಿದ್ಧಿ ಸ್ವರೂಪಾಲೆ ಸ್ಲೋಗನ್ ಕುಲದೀಪಕರಾದ ತಮ್ಮ ಸ್ಮೃತಿತ ಜ್ಯೋತಿರ್ದು ಬ್ರಾಹ್ಮಣ ಕುಲತ ಪುದರ್ನು ಪ್ರಖ್ಯಾತ ಮಲ್ಪಲೆ ಅಚ್ಚ ಓಂ ಶಾ